ನನ್ನ ಜಲ್ಮುಡಿ ಎಂಚಿನ ಪುರ ಗೇಮ್ ಕೂತೆ ಮಾರ ಮುಕ್ಕಲು ಒಂಜಿ ಕೆಲವರು ಬೂರ್ತೀರ ಮಾರ ಇನ್ನು ಸತ್ತವಂತ ಎಲ್ಲ ಗೊತ್ತವು ಕಾಂಡ ಫಸ್ಟ್ ಟೈಮ್ ಕೆನಡಾ ಕೊಪ್ಪನ ಕೂಪ್ತಾನೆ ಫಸ್ಟ್ ಟೈಮ್ ಬಾರಿ ತುಳು ಕೂಟ ಕೆನಡಾ ಜೈ ಬಸಲೆ ಪುಂಡಿ ಓಲ್ ತಿಕ್ಕುಡಿ ತುಳು ಕೂಟ ಕೆನಡಾ ಬರೋಡು ಬಸಲೆ ಪುಂಡಿ ನೋಡ ಸೊ ನಮ್ಮ ಈ ಕಾರ್ಯಕ್ರಮದ MC ದೀಕ್ಷಿತ್ ಕುಮಾರ್ ಅಲ್ಲರು ಸೊ ಆರಿ ಪ್ರೋಗ್ರಾಮ್ ನಡ್ಕೊಂಡು ಕೊಡ್ತಾರೆ ಪ್ಲೀಸ್ ಲಿಸನ್ ಟು ಹಿಮ್ ಆಲ್ ಎಂಜಾಯ್ ಮಾಡ್ತಾರೆ ಕಡೆ ಕೊಟ್ಟೆ ಅಂತಾರೆ ಎಂಜಾಯ್ ಮಾಡ್ತಾರೆ ಮಸ್ತ್ ಗೇಮ್ಸ್ ಉಂಟು ಪ್ರೈಸ್ ಉಂಟು ಅವಮಾನ ವಿಷಯ ಪ್ರೈಸ್ ಉಂಟು ಗ್ರೂಪ್ ಗೇಮ್ಸ್ ಉಂಟು ನಮ್ಮನ್ನ ಫೇಮಸ್ ಪ್ಲೇಯರ್ಸ್ ಉಂಟು ಈ ಪ್ರೋಗ್ರಾಮ್ ಮಾತಾಡಿ ನೋಡ್ತಾರೆ ಮುಖಾಟ ಪರ ಒಂಜಿ ಚಾನ್ಸಸ್ ಸಪ್ತ ಪದ್ಮಗಳು ಅವ್ರ ಸಿನಿಮಾದಲ್ಲಿ 5 ಜನ ಇದ್ದಾರೆ 5 ಜನ ಆಯ್ತು 2 ಜನ ಒಪ್ಪಲ್ಲ ಬೇರೆ ಕೊಡ್ತೀನಿ ಸೊ ಫಸ್ಟ್ ಸುದರ್ಶನ್ ಶೆಟ್ಟಿ ಮನೋಜ್ ಶ್ರೀಗುಣ ಕಿಶೋರ್ ಶೆಟ್ಟಿ ಲಿಯೋರೆಗೋ ಅದು ಬರ್ತೇನೆ ಆನ್ ದ ವೇ ವಿಜಯ್ ಶೆಟ್ಟಿ ಐದು 2029 ಶುರು ಮಾಡ್ತೇವೆ ಇದು ಮಾಡಿದ್ರು ದೊಂಚಿಗೆ ಮಕ್ಕಳು ಒಂದು ವಾಟ್ಸ್ಆಪ್ ಗ್ರೂಪ್ ಶುರು ಮಾಡಿದ್ದೇವೆ ನಮ್ಮ 1,000 ಜನ ಇರ್ತಾ ಇದ್ರು ಬೊಕ್ಕ ಐತೆ 300 ಜನ 300 ಪ್ಲಸ್ ಜನ ಐತೆ ಸೊ ಹ್ಯೂಜ್ ಶೌಟ್ ಔಟ್ ಫ್ರಮ್ ಆರ್ ತುಳುವಾಸ್ ನೀನು ಇದು ಚಾ ಮಲ್ತಂದಿಲ್ಲ ನಮ್ಮ ಇದು ಪುಗೆ ಒಂಜಿ ಒಂದು ಪಾಡ್ಯಾರು ಗಾಲಿ ಪಾಡ್ಯಾರು ಗಾಲಿ ಪಾಡ್ದೇನೆ ಬೇರ್ದಿದ್ದ ಅದನ್ನ ಬೇರ್ದಿಯಾರ ಏತ್ ಜನಕ್ಕೊಂದು ಏತ್ ಜನಕ್ಕೆ ಚಾ ಆಯ್ತಾ 5 ಜನಕ್ಕೆ ಚಾ 5 ಜನಕ್ಕೆ ಚಾ ನೆಟ್ಟ ಬಿಡ್ತಲ್ಲ ರೆಡಿ ಒಂದುಂಡು ತುಳು ಕೂಟ ಕೆನಡಾದ ಒಂಜಿ ಬಾರಿ ಬರುವುದು ಪಿಕ್ನಿಕ್ ತುಕ ಪೇರು ಪೇರ್ದಿತ್ತಾರಲ್ಲೇ ಚೂರು ತುಕ ಓಪನ್ ಮಲ್ಪ್ಲೆ ತುಕ ನೆಟ್ಟು ಒಂಜಿ 5 ಜನಕ್ಕೆ ಚಾ ಹಾಕೊಂಡು 5 ಜನಕ್ಕೆ ಮಲ್ಪೊಂದು ಈಸಿಲಿ ಆಡು ಒಂದು ಪಾಡ್ಲಿ ಗಾಲಿ ಪಾಡ್ಲಿ ತುದಕ್ಕರಲ್ಲಿ Hi, how are you? What's your name? Adi. Adi, what is in the pot? It's a pop. Let's see, what is it? Oh! Keep it cool, eh? Nice, good idea. Are you excited? Enjoying? Huh? Enjoying? Yeah. Matthew. Easy.
slowly. Watch out. Awesome. Come on, Esther, go. Okay. Now age group between 8 All the participants are here. Players are here. 8 to 13. Kids 8 to 13. Next game for 8 to 13. next set of games. ಚಾ ರೆಡಿ ಆತಂದ್ರೆ ಭಾರಿ ಒಂಜಿ ಕಡಕ್ ಚಾ ಮಾತ್ರ ಭಾರಿ ನೆಟ್ ನಿದ್ರೆ ಬರುಚು ಅಲೆ ಟೀಮ್ ಹಳೆ ಚಿಯರ್ಸ್ ಹಳೆ ನೀರು ಚಾ ದಿಲೀಪ್ ಹಳೆ ಓ ಚಿಯರ್ಸ್ ಚಾ ಪರ್ಪಣಿಕ್ಲ ಚಿಯರ್ಸ್ ಮಲ್ಪಡತ್ತೆ ವೆರಿ ಗುಡ್ ಎರಡು ಸ್ಟೈಲ್ ಇಟ್ಟು ನಿಖಲ್ ಗಂಗಸರೋಗಿ ಚಿಯರ್ಸ್ ಮಲ್ಪಡತ್ತೆ ಚಾಕ್ ಚಿಯರ್ಸ್ ಮಲ್ಪಡ ಒಂದು ಬೆಸ್ಟ್ ಸಿಸ್ಟಮ್ ಭಾರಿ ಖುಷಿ ಭಾರಿ ಶೋಕ ಅದು ಚಾ ಮಾತ್ರ ಎಲ್ಲ ಬರೋದಿಲ್ಲ ನನಗೆ ಇಟ್ಲ ಚಾ ಕೊಡ್ತೀರಿ ಥ್ಯಾಂಕ್ ಯು ಸೋ ಮಚ್ ಮಿಸ್ಟರ್ ಜಯಲ್ ಮುಂದಿಲ್ಲ ಜಯಟ ಪಾತ್ರಿ ಮಾರಿಗೆ ಸಹ ಜಲ್ ಹಾಸೆ ಒಂಜಿ ಪರ್ಪಣ ಸ್ಟೈಲ್ ತಿರ್ತು ತೋಜೋ ಇಂಜಿನ ಬರೋದಿಲ್ಲ ಸತ್ಯ ಮಾಡೋದು ತೋಜೋ ನಿಖಿತ ಮುಜಾನ್ Old monk with chai. ಜಯಲ್ ಅಂಜಿ ಪಿಕ್ನಿಕ್ ಬಂದಾಗ ಜಯಲ್ ಅಂಜಿ ಗ್ಲಾಸ್ ಪಾದ ಬರ್ಬಿಡ ಸ್ಟೈಲ್ ತಿನಿ ಎಂಚ ಗಮನ ಮಾಡ್ಬಿಡು ಏರ್ ನಮ್ಮ ಟಾಪ್ ಕೆನಡಾದ ಟಾಪ್ ಡಿಜೆ ಇತ್ತದ ರ್ಯಾಂಕಿಂಗ್ ಡಿಜೆ ಟಿಯಾಸ್ಟ್ ಅದಾಲತ್ತು ನಮ್ಕ ಡಿಜೆ ಟಿಯಾಸ್ಟ್ ಉಕ್ಲೂರ ಹೋಯ್ರಿ ನಮ್ಮ ಡಿಜೆ ಖಾಲಿ ಜೋಯಲ್ ವಾ ಫಂಕ್ಷನ್ ವಾ ಶೋ ಇತ್ತನೆಲ್ಲ ಕೆನಡು ಒಂಜಿ ಆತ ಯಾರ ಚಾ ಬರ್ಬಿಡ ಒಂಜಿ ಅಭ್ಯಾಸ ಉಂಟು ಮಾತ್ರ ಅವಡೆ ಚಿಯರ್ಸ್ ಸರ್ Thank you. ಥ್ಯಾಂಕ್ ಯು Thank you, Santosh. ಫಸ್ಟ್ ತುಲೆ ಚಾನ ತುಲೆ ಕರೆಕ್ಟ್ ಚಿಯರ್ಸ್ ಮಾಲ್ ತುಂದುಲೇರು ಮುಕ್ಕಳು ಬರ ಚಾ ಆತ हॅलो कसे आहात बरं हाऊ यू एव्हरीबॉडी बरे सुबीत दिसतात आज सर कसं आहे फ्रेंड्स आपण असा हंगा हॅलो बडी हाऊ यू मॅन ऑल गुड यू आर द फोटोग्राफर टुडे ऑफिशियल पुरा गाऊनची असा ही वीराबाई कशी आहे चहा पिली चहा झाली गंमत जायचे खाल्लार बरोबर आम्हाला काही क्यूबा बसून बाईसरल्यावर दिसतं अरे हॅलो अरे विजिट कॅ हो पेप्सी कॅप कशी आहात हाय कशा पिकनिक गंमत जाते आगी स्टार्ट झाला भारी गंमत या फ्लाईटचे भारी आवाज नाही फ्लाईट येताना उलेलं आहे का मला आका गाव आहे मध्ये बायलंगा काही गाव येत हो फ्लाईट पडताना गाव येतं ಓಕೆ ಎಂಜಾಯ್ ಸಿ ಯು ನಮ್ಮ ಆಯ್ತಾ ಫೋಟೋ ಗೊಂತಿಲ್ಲ ಕಿಶೋರಣ್ಣಲ್ಲಿ ಮೂರು ಬಂಜಿ ಉಲ ವಿಡಿಯೋ ಕರೆಕ್ಟ್ ಹೋಯ್ತು ಕರೆಕ್ಟ್ ಉಂಟು ಎಂಚ ತುಳುಕುಡದ ದಾದ ಪನ್ಲೆ ಎರಡು ಪಾತ್ರ ಏರ್ಲ ಪಾತ್ರ ನಮ್ಮ ಈದ್ ಶೋಕದ ದಿನಾಟ್ ನಮ್ಮ ಒಂಜಿ ಮಾತೆಲ್ಲ ಒಟ್ಟುಗೂಡ್ದ ತುಳುಕುಟ್ಟದ ಈಟ್ ಜನ ಮಾತ ಬೈದೇರು ಮಾತ ಕಂಪನಿ ಒಣಸ್ ಮಾತ ಉಂಟು ಭಾರಿ ಖುಷಿ ಆಗ್ಬಿಟ್ಟು ಬಂದದ್ದು ಮಾತೆಲ್ಲ ಮೀಟ್ ಅವರೇ ನಾವೇ ನಮ್ಮ ಊರ್ದಕ್ಲೇನ ಮೀಟ್ ಆದ ಒಂಜಿ ತುಳುಡು ಪಾತೇರ್ದು ಮಾತೆರ್ನ ಮಾತೆಲ್ಲ ಹೆಚ್ಚ ಉಲ್ಲಾರ ಒಂಜಿ ಮೊಣೆ ತೂದು ಒಂಜಿ ಪಾತೆ ನಾಲ್ಕು ಬಾರಿ ಒಂಜಿ ವೆರಿ ಬಾರಿ ಎಡ್ಡದ ದಿನ ಪಕ್ಕ ಬಾರಿ ಗಮ್ಮತ್ ಮಲ್ಪೋಡು ಕಿಶೋರ್ ಎಂಜಿನ ಬರ್ರಿ ವರ್ಷಲ ಉಂಡು ಬಾರಿ ಖುಷಿ ಇಟ್ಟಲ್ಲ ನಮ್ಮ ಪೂರ ಊರ್ದಾಗುಲ್ ಬರ್ತದೆ ಮೀಟ್ ಆಗ್ತಾರೆ ಅದೇ ಗೇಮ್ಸ್ ಗೊಬ್ಬೊಂದು ಎಡ್ಡೆ ಪ್ರಕಾರದ ಬ್ರೇಕ್ಫಾಸ್ಟ್ ವನಸ್ ಪೂರ ಬಾರಿ ಒಂಜಿ ಕೋರಿ ಸುಕ್ಕ ಅರೆ ಬಾಪ್ರೆ ಉಂಟು ಲಾಲಿಪಾಪ್ ಚಿಕನ್ ಲಾಲಿಪಾಪ್ ಉಂಟು ನೇರ್ಲ ಬೈದೇರೆ ನಮ್ಮ ಊರ್ದಾರೆ ಬರ್ತೀರ ಬಸ್ ಅಂಕಿತ್ ಅದೇ ಅಂಕಿತ್ ಶೆಟ್ಟಿ ಫಸ್ಟ್ ಬತ್ತೀನಿ ಅದೇ ನನ್ನ ಬರೋಡು ಯಾಪಲ ಬರೋಡು ಫಸ್ಟ್ ಲಾಸ್ಟ್ ಮಲ್ ಬರಲಿ ಫಸ್ಟ್ ಇಡ್ದು ಬಿಗಿನಿಂಗ್ ಪಕ್ಕ ಎಂಡ್ ಇಜ್ಜಿನೆಕ್ ಅದೇ ಪಲ್ಲೆ ಕಿರಣ ನೀರು ರೆಂಡು ಪಾತ್ರ ಪನೋಡಿ ಮೇನ್ ಆರ್ಗನೈಸ್ ಮೇರ್ ಪೂರ ಮೇರೆ ಚಾಕ್ ತೂಕೋರಿ ಮೇರೆ ಮೇರ್ನ ಕೈಡ್ ದಾದನ ಉಂಟು ಜಾದು ಉಂಟು ಮೇರ್ನ ಕೈಡ್ ಜಾದು ಬಾರಿ ಇಡೋದು ಚಾ ಎಂಜ್ ಮಾಡ್ಬಾರ್ದು ಒಂದು ಆಪಿನ ಇಜ್ಜಪ್ಪ ಆವಡು ವಿರಾಟ್ ಎಂಗೆಲ್ಲ ಜನ ವಿರಾಟ್ ಸುದರ್ಶನ್ ಪರ್ಲೆ ಒಂದು ಎಡ್ಡೆ ಪ್ರೋಗ್ರಾಮ್ ಆವೊಂದುಂಡು ಜನ ಕೂಡ್ದೇರು ಗೇಮ್ಸ್ ಉಂಡು ವನಸ್ ಉಂಡು ದಿನ ಬ್ರೇಕ್ಫಾಸ್ಟ್ ಆವೊಂದುಂಡು ಚಾ ಒಂದುಂಡು ಅಲ್ಪ ಬೌನ್ಸಿಂಗ್ ಆಸಲು ಜೋಕ್ಲಿಗ್ ಮಸ್ತ್ ಪಿರೋಡ್ದಲ್ಲಿ ಬೌನ್ಸಿಂಗ್ ಬರೋಂಡು ಗಮ್ಮತ್ ಉಂಡು ಬೊಕ್ಕ ಅಂಜೋಗ್ಲೆಗ್ ದಾಲ ಗೇಮ್ ಉಂಡ ಮಲ್ಲಗಲೆ ಪ್ರಾಯದಗಲೆ ಒಂಚೂರು ಗೇಮ್ ಉಂಡ ಅಂಜೋಲೆ ಗೇಮ್ ಉಂಡು ನಾಲೆನ್ ಬಾಟಲ್ ದಿತ್ತುಂಡು ಐಕೆ ಒಂದು ದಕ್ಕರೆ ರಿಂಗ್ ದಕ್ಕರೆ ಅತಿ ಸರ್ ಒಂಜಿ ಗೇಮ್ ಉಂಡಿಗೆ ಅಂಜೋನಗಲೆ ಒಂಜಿ ಗೇಮ್ ಉಂಡಿಗೆ ಬಾಟಲ್ ಉಂಡಿಗೆ ಆ ಬಾಟಲ್ ಬಂಡ ದಕ್ಕರೆ ರಿಂಗ್ ದಕ್ಕರೆ ಬಾಟಲ್ ಬಂಡ ಅವು ಖಾಲಿ ಬಾಟ್ಲು ರಿಂಗ್ ದಕ್ಕರೆ ಸುದರ್ಶನ್ ಸರ್ ಬರ್ತಾರೆ ಆಡೋಕೆ ಏನು ಕೊಂಚೂರು ಎಂಚ ಸುದರ್ಶನ ಗಮ್ಮತ್ ಎಂಚ ನಮಸ್ಕಾರ ಇರ್ನ ಕ್ಯಾನರಾ ಟು ಕ್ಯಾನಡಾ ಬಾರಿ ಪ್ರೋಗ್ರಾಮ್ ಎಡ್ಡೆ ಹಾಕೊಂಡು ಇಂಕ್ಲೇನ್ ಮಸ್ತ್ ತೆಲ್ಪ ಅವರಿ ಗಮ್ಮತ್ ಹಾಕೊಂಡು ಇರ್ನ ಸಪೋರ್ಟ್ ಇರ್ನ ಎಪ್ಪಲ ಉಂಡು ಇಂಕ್ಲೆಗ್ ಭಾರಿ ಖುಷಿ
ಈರೊಂಜಿನ ನಾವು ತುಳು ಕಲ್ಚರ್ ತುಳು ಲ್ಯಾಂಗ್ವೇಜ್ ದ ಒಂಜಿ ಅಭಿಮಾನಿ ಡೆಫಿನೆಟ್ಲಿ ಪ್ರೇಮಿಕೆ ಬಾರಿ ಖುಷಿ ಮೂಲ ಕ್ಯಾನಡಾ ನಮ್ಮ ಊರ್ದಾಗ ಇತ್ತಿನ ಶಬ್ದ ಜೋರುಂಟು ಲೆತ್ತೊಂದುಲ್ಲೇರ ಬೊಕ್ಕ ಎನಿವೆ ಬಾರಿ ಖುಷಿ ಆಪುಂಡು ಇಂಚನೆ ಎದುರು ಬರ್ಪಣೆ ದಿನೊಟ್ಲ ತುಳು ಕೂಟದ ಪ್ರೋಗ್ರಾಮ್ ಬರಡು ಸೊ ಬರಡು ಎಂಕುಲು ಈಕಲ್ ಟುಲ್ಲ ನಿಕುಲು ಎಂಕಲ್ ಟುಲ್ಲ ಬಾರಿ ಖುಷಿ ಆಪುಂಡು ಜೈ ತುಳುನಾಡು ಜೈ ತುಳುನಾಡು ತುಳು ಅಪ್ಪ ಜೈ ಸರ್ ನಮಸ್ತೆ ಕೆಂಚ ಸತ್ತು ಈರೋಡು ಪನುಡು ನಾಲೆಜ ಬರ್ಲಿ ಈರ್ಲ ಪಾತಿರ್ಲಿ ಅದು ಮಾತಾಡಿ ಅದು ಆವಡು ವರ್ಷಲ ತುಳುಗುಡದ ಓ ಫಂಕ್ಷನ್ ಆವಡು ಇಂಡೋರ್ ಆವಡು ಔಟ್ಡೋರ್ ಆವಡು ನಮ್ಮ ಮಾತಿರ್ಲ ಒಂಜಿ ಕಮ್ಯುನಿಟಿ ಅದು ಬರಪ್ಪ ನಿಗುಲ ಬಾರ ದೂರೋಡು ಬರ್ಪಾರು ಸೊ ಇಂಚನೆ ಬರೋದು ಪುಲೆ ಗಮ್ಮತ್ ಮಲ್ಪುಗ ಪಿಲಿಯುಂಡಿಗೆ ಉಂಡದ ಹಾಂ ಸರ್ ನಮಸ್ತೆ ಉದರ್ ಅಜಿತ್ ಬೈ ತುಂಬ ತಿಕ್ಕದಾತೇನಮ್ಮ ಆನಂದ ಆವಡು ಇಂಚ ಗಮ್ಮತ್ ಆವಡು ಬೋರ್ ಉಂಡಿತ್ತ ಇತ್ತೆ ಒಂದು ಇಂಚಿನ ಗೇಮ್ ಅನ್ನು ಗೊತ್ತಿದ್ವಿ ಹೊರದಟ್ಟನ ಅಂದ ಲಾಸ್ಟ್ ಅದನ್ನು ಗೊತ್ತಾಗ್ಬೋದು ಭಾರಿ ಸಭೆ ಸೇರ್ತಿದ್ದು ಫುಲ್ಲು ಲೈನ್ ನಿಂತಿದೆ ಪೂರ ಮಲ್ಪರನ ಕೊಕ್ಕ ಪಡೋದಿಲ್ಲ ಗೊತ್ತಿಜ್ಜಿ ಇಂಜಿನ ತೂಕ ನಮಸ್ಕಾರ ರಡ್ಡು ಪಾತ್ರ ತುಳುಕೂಟದ ವಿಷಯ ದಾದ ಎಂಚ ಪಿಕ್ನಿಕ್ ದ ವಿಷಯ ರಡ್ಡು ಪಾತ್ರ ಬಂದ ಮಸ್ತ್ ಜನ ಮಾತಾಡಲಿ ಬತ್ತೆ ಎಂಜಾಯ್ಮೆಂಟ್ ಮಲ್ತೊಂದುಲ್ಲೇರೆ ಮುಲ್ಪ ಹ್ಯಾವಿಂಗ್ ಎ ಲಾಟ್ ಆಫ್ ಫನ್ಸ್ ಪುದರ್ ಫಸ್ಟ್ ಬಂದೋಡತ್ತೆ ಎನ್ನ ಪುದರ್ ರಂಜಿತ್ ಸರ್ ಸಾರಿ ಅಂದ್ ಸೊ ನಮ್ಮ ಮಾತಾಡಲ ಮುಲ್ಪ ಐತೆ ಬತ್ತದ ಎಂಜಾಯ್ಮೆಂಟ್ ಮಲ್ತೊಂದುಲ್ಲ ಮಸ್ತ್ ಗೇಮ್ ಆವೊಂದುಂಡು ಗಮ್ಮತ್ತಾಂಡು ಜೋಕಲ್ನ ಗೇಮ್ ಆಂಡ್ ಸೊ ನಮ್ಮ ಐತೆ ಖೋಖೋ ಬಂದುಲ್ಲ ರೈಟ್ ವಿ ವರ್ ಪ್ಲೇಯಿಂಗ್ ಇಟ್ ಬ್ಯಾಕ್ ಹೋಮ್ ಇತ್ತೆ ಅವೇ ಸೇಮ್ ಖೋಖೋದೆಂದು ತುಲೆ ಒಂಜಿ ಎಂಚ ಕೋರ್ಟ್ ಬಾಲ್ತಿರ್ ತುಲೆ ರಪ್ಪ ಪಜೆರ್ಡ್ ಒಂದೆಟ್ ಇಂದ ಇಪ್ಪಕ ಈಗ ತೂ ಕೊರ್ಪುನಿ ತೂ ಇಪ್ಪಕ ಮಜ್ಜಿ ಹಾಪಣ ತಾವು ಎಂಕ್ಲ ಔಟ್ರ್ ಬೌಡರ್ ಅಂಚ ಬಾರ್ಡರ್ ಅವು ಅಂಚ ಬಾರ್ಡರ್ ಅವಡು ಬಾರಿ ಖುಷಿ ಆನೆ ತುಳುಕೂಟದ ಹೂ ಪ್ರೋಗ್ರಾಮ್ ಐತಲ್ಲ ನಿಂಗೆ ಬರ್ಪ ಗಮ್ಮತ್ ಮಲ್ಪ ಇದು ಬಚ್ಚಿನ ಪ್ರೋಗ್ರಾಮ್ ಹಾಪುಂಡಲ್ಲ ಅವು ಸಾಧ್ಯನೇ ಇಜ್ಜಿ ಅಂಚ ಸೊ ಡೆಫಿನೆಟ್ಲಿ ಯು ಹ್ಯಾವ್ ಟು ಬಿ ದೇರ್ ಎಸ್ ಬಕ್ಕ ಪಿಲಿಯುಂಡಿಗೆ ಪಿಲಿ ಉಂಡು ಅವು ಲಾಸ್ಟ್ ಹಗ್ಗ ಚಗ್ಗಟ್ರ ಬುಕ್ಕ ಪಿಲಿ ಅವು ಲಾಸ್ಟ್ ಅವಡಪ್ಪ ಲಾಸ್ಟ್ ಓಕೆ ಥ್ಯಾಂಕ್ ಯು So the running team has to stay longer. So that's the team which is going to be winning. ಒಂದು ಕೊಕ್ಕೋ ಅವನುಂಡು ಫುಲ್ ರೆಡಿ ಆತ ಸೆಟ್ಟಾ ಏನ ಗೇಮ್ ಇಂಜಿನ ಕೊಕ್ಕೋನ ನಿಖಲೆ ಈ ಪ್ರಯಾಣ ಕೊಕ್ಕೊ ಅವಲಿ ಮಾರ್ರೆ ಏ ವಿನ್ ಅವಡು ಹೂ ಟೀಮ್ ನಮ್ಮದು ಗೇಮ್ ಒಂದು ಗೊತ್ತಾಪುಜಿ ಮಾರು ನೇರ ವಿಡಿಯೋ ದತ್ತಂದ್ರೆ ಯಾರು ದಪ್ಪುಗ ಎನ್ನ ದಪ್ಪುಗ ಇಂಚೂರು ಬರೋಡು ಡೋಲ್ ಬಾಜಿ ಎಸ್ ಅಲೆ ತುಳು ಕೂಟ ಕೆನಡಾ ನಲ್ಪುರ ಮಣ್ಣ ಇಂಚ ಹಾಲ್ಬೋಡು ತುಲೆ ನಲ್ಪುಲ ಈರು ಎಂಚಿನ ನಲ್ಪುಡ ಬಿಡ್ಚ ಸಭೆ ನಲ್ಕೊಂಡು ಬಲೆ ಬಲೆ ಡೋಲ್ ಬಾಜೆ ಬತ್ತೆ ಬಲ್ಪಿ ವಾನ ಮನೆದ ಕೊಕ್ಕೊ ತೂತೆ ಮಾರ ಒಂದೊಂದು ಫಸ್ಟ್ ನಮ್ಮನೆ ತೂಪುರು ಮಾರ ಉಲ್ಟ ಬಲ್ಪರಿಗೆ ಸಿದ ಬಲ್ಪರಿಗೆ ಕೆಲವು ಜನ ಬುರಿಯರ್ ಮಾರ ಭಯಂಕರ ಪಾರ್ಕ್ ಗಮ್ಮತ್ ಪಂಡ ಇಂಚ ವೆರಿ ಗುಡ್ ಕೀಪ್ ಇಟ್ ಅಪ್ ಎನ್ನ ಜಲ್ಮೋಡಿ ಎಂಚಿನ ಪೂರ ಗೇಮ್ ತೂತೆ ಮಾರ ಮುಕ್ಕಲು ಒಂಜಿ ಕೆಲವೇರು ಬೂರ್ದೇರ ಮಾರ ಇಲ್ಲಿ ಸತ್ತವಣ್ಪ ಎಲ್ಲ ಗೊತ್ತವು ಕಾಂಡ ಬಾರಿ ಹಿಡಿದ ಗೇಮ್ ಗೊಬ್ಬದೇರು ಕೊಕ್ಕೋ ಫಸ್ಟ್ ಟೈಮ್ ಕೆನಡಾ ಕೊಕ್ಕೋ ಗೊಬ್ಬನ ತೂಪಣನೇ ಫಸ್ಟ್ ಟೈಮ್ ಬಾರಿ ಹಿಡ ತುಳು ಕೂಟ ಕೆನಡಾ ಜೈ
Calculate. Make some noise. Rocking the ball. And we have this young Princess Diana. Princess Diana. ਸਾਡੇ ਲਈ ਫੇਰੀ ਨਹੀਂ ਪੋਰਾ ਲੱਗਦੀ ਆਈ ਜੀ ਸਟੋਰੀ ਤੋਂ ਤਾਂ ਬੋਰਾ ਲੱਗਦੀ ਅੱਜ ਤੇਰੀ ਸੋਹਣੀ ਜ਼ਰੀਲੀ ਨੂਰੀ ਵਰਗੀ ਜਦੋਂ ਲੱਕ ਹਿੱਲਦਾ ਉਦੋਂ ਤਾਂ ਲੋਹਰਾ ਲੱਗਦੀ ਮੇਰੇ ਨਾਲ ਦੱਸ ਦੇ ਕੋਈ ਥਾਂ ਦੱਸ ਦੇ ਮੇਰੀ ਜਾਨ ਦੱਸ ਦੇ ਹੁਸਨ ਤੇਰਾ ਤੌਬਾ Thank you. Okay. Live. Saman for music for DJ. Yes, नजरें चुरा के. It's a very funny game. Timer, Mari biscuit. Okay, everybody got their Mari? Everybody got their Mari? Biscuit for lemon. When we say go, you try and get it into your mouth. Without touching, no touching. And once you drop the biscuit, you're out. Watching you guys. Illa korne biscuit ni sidu tinra biji school battu mari biscuit itti banded di tinodu inchina avasthe ma Okay, by the time we say start, if you don't have your okay. On your march. 3, 2, 1, go. Out. Yeah, biscuit ichi maru. And the first, we got a first winner here, Santosh. Go, second, go. Children who need pizza, children who want pizza can come on. ನಮಸ್ಕಾರ ಅಂಚಲರ್ ಯಾನ್ ಇರ ವಿಡಿಯೋ ಪುನಿ ಇರ ವಿಡಿಯೋ ಪುನಿ ಇಂಚಿನ ಅವಸ್ಥೆ ಮಾರ ನಮ್ಮ ವಿಡಿಯೋದಾಗೆಲ್ಲ ಬೇರೆ ಕಲ್ಪ್ಲೆ ಜೈ ತುಳುನಾಡು ಸರ್ ದೂರ ಇದೆ ತ್ರಿದೇವ್ ನಮಸ್ಕಾರ ಮಾತಾಡಗಲ ಎನ್ನನೇ ವಿಡಿಯೋ ಎನ್ನನೇ ಯೂಟ್ಯೂಬ್ ಬಾರಿ ಗಮದ ಮಾತಾಡ್ರೆ ಬಾರಿ ಖುಷಿ ಆದ್ರೆ ಇನಿ ತುಳುಕೂಟ ಕೆನಡಾ ಆಗಲ್ಲ 2 ಇಯರ್ ಕೂಡ ಈತ್ ಪ್ರೋಗ್ರಾಮ್ ಈತ್ ಹೊರಲುಡು ಪಿಕ್ನಿಕ್ ಮಲ್ದೇರು ಎಂಕಲಿಗೆ ಇಂಜಿನ ಬಂದಾಗ ಈ ಊರುಡು ಮಿಸ್ತಾಪಿನ ಖಾಲಿ ಊರು ಮಾತ್ರ ಊರದ ಒಣಸಾವಡೆ ಊರದ ಪ್ರೋಗ್ರಾಮ್ ಆಕ್ಟಿವಿಟಿ ಅವೇನು ತುಳುಕೂಟದಾಗಲು ಮಲ್ತುಕೊರ್ಬೇರು ವಿಚ್ ಇಸ್ ಅ ಗ್ರೇಟ್ ರೆಸ್ಪೆಕ್ಟ್ ಫಾರ್ ದಮ್ ಬಿಕಾಸ್ ಎಂಕಲಿಗೆ ಒಂದು ಇಂಚಿನ ಅವಕಾಶ ಮಲ್ತುಕೊರ್ಬಾರತ್ತ ಈ ಊರುಡ್ಲ ಈತ್ ನಮ್ಮ ಈತ್ ಸಾವಿರ ಇಲ್ಲಿ ದೂರಲ್ಲ ತುಳು ಅಪ್ಪನ ಮೋಕೆನ ಮೂಲು ತುಳುನಾಡು ಈತ್ ಪೊರ್ಲುಡು ಮುಲ್ಪ ಹಾಕಲು ತುಳುಕೂಟ ಮಲ್ತದೆ ಇಂಚಿನ ಒಂದು ಪ್ರೋಗ್ರಾಮ್ ಮಲ್ಪನಾಗ ಎಂಕಲ್ ದೇ ಬರ್ರವಲ್ಲಿ ಏರು ಈ ವರ್ಷ ಬೇದಿದ್ದಾರೆ ಪಿಕ್ನಿಕ್ ನೆಕ್ಸ್ಟ್ ಇಯರ್ ಬಲೆ ಇಂಜಿನ ಕೊಂಡ ಒಣಸುಂಡು ಪೂರ ವ್ಯವಸ್ಥೆ ಉಂಟು ಆಲ್ ಟೆನ್ಷನ್ ಒಳಗೆ ಕಾಂಡ 10 ಗಂಟೆಗೆ ಬಯ್ಯ 5 ಗಂಟೆಗೆ ಈಗ ಲಾಸ್ಟ್ ಬುಡ ಮಟ್ಟ ಉಂಟು ಪಾರ್ಕಿಂಗ್ ಉಂಟು ಪೂರ ಉಂಟು ವ್ಯವಸ್ಥೆ ಪೂರದಲ್ಲುಂಟು ಅಂಚಾದ ಮಿಸ್ ಮಾಡ್ಬಿಡಿ ಇಂಚಿನ ತುಳುಕೂಟದ ಪ್ರೋಗ್ರಾಮ್ ಬಂದಾಗ ಬಲೆ ಆಗಲಿ ಸಪೋರ್ಟ್ ಮಲ್ಪಲೆ ಇವ್ರು ಹೊಸದು ಬೈದಾರೆ ನೀವು ಕಮ್ಮ ಮಸ್ಯನ ಬೈದಾರೆ ತುಳುಕೂಟ ಕೆನಡಾ ಕಾಂಟ್ಯಾಕ್ಟ್ ಮಲ್ಪಲೆ ಮಸ್ಯನ ಒಳ್ಳೆ ಆಗಲ್ಲ ಫೇಸ್ಬುಕ್ ಉಂಟು ತುಳುಕೂಟ ಇನ್ಸ್ಟಾಗ್ರಾಮ್ ಉಂಟು ಪೂರ ಉಂಟು ಅಂಚಾದ ನಿಖಲ ಇದಲ್ಲ ಕಾಂಟ್ಯಾಕ್ಟ್ ಮಲ್ಪದಲ್ಲ ಬಂಗಚ್ಚಿ ಸೊ ಕಮ್ ಅಂಡ್ ಎಂಜಾಯ್ ಈ ಸರಿ ಇಂಚಿನ ನೆಕ್ಸ್ಟ್ ಇಯರ್ ಬಲೆ ಜೈ ತುಳುನಾಡು ಜಿಂದಾಬಾದ್ ನಮಸ್ಕಾರ ಇಂಚಿನ ಮುಂದತ ಪುಂಡಿ ಬಸಳೆ ಪುಂಡಿ ಬಸಳೆ ಪುಂಡಿ ಓಲ್ ತಿಕ್ಕುಂಡಿ ಆಲಿ ತುಳುಕೂಟ ಕೆನಡಾ ಬರೋಡು ಬಸಳೆ ಪುಂಡಿ ನೋಡಿ ಕಬೂಸುಂಡು ಅರಬಿಕ್ಲ ಉಂಟು ತುಲೆ ನನ್ನ ಫೇವ್ರೇಟ್ ನೂಡಲ್ಸ್ ನೂಡಲ್ಸ್
say hi. Yeah. Salad. Yeah. Little bit. Yeah. Thank you. Punji. Onche. Thank you. You're welcome. Bench items mara. Solid. Kori sukka borodu next. Parle na madad kore. Kori sukka. Sabas. Namma urda namma neerda kori sukka. Nice. Sabas. Madam namaste. Itta kori sukka korodilla. Hey bodikonda. Thank you. ಪುಂಡಿ ಪುಂಡಿ ಪುಡುಂಜಿ ಪುಡುಂಜಿ ನಮ್ಮದ ಪುಂಡಿ ಮರವಾಯಿ ಪುಂಡಿ ಒತ್ತೆ ಮರವಾಯಿ ಪುಂಡಿ ಅಯ್ಯೋ ಮರವಾಯಿ ಪುಂಡಿ ಇನ್ನೊಂದು 7 ವರ್ಷ ಮಾರ್ರೆ ಏಕೆ ಮಾಡ್ಕೊಂಡು ತುಳು ಕೂಟದ ಪಿಕ್ನಿಕ್ ಮಿಸ್ ಮಾಡ್ಕೊಡ್ತಿ ಮರವಾಯಿ ಪುಂಡಿ ಕೋರಿ ರೊಟ್ಟಿ ಹುಲಿ ಕೋರಿ ರೊಟ್ಟಿ ಉಂಟು ಅರಿವೆ ನಾವು ರೊಟ್ಟಿ ಬಡ್ಲೆ ನಾವು ರೊಟ್ಟಿ ಬಡ್ಲೆ ಕೋರಿ ರೊಟ್ಟಿ ಮರವಾಯಿ ಪುಂಡಿ ಉಂಟು ಕೋರಿ ರೊಟ್ಟಿ ಉಂಟು ಓ ದೇವ Chicken roast curry. ಚೂರ್ಗಲ್ ಚೂರು ಇಲ್ಲಗಲ್ ಕೋರಿ ರೊಟ್ಟಿ ಕೋರಿ ರೊಟ್ಟಿ. ಓಲುಂಡು Chicken roast curry. ಒಣಸು ಇಡ್ಲಿ ಮಾರ ಇಡ್ಲಿ. ಯಾವ ಪುರ ಮೋರಿ ಚಟ್ನಿ ಉಂಟು ಚಪಾತಿ ಫ್ರೈಡ್ ರೈಸ್ ಬಿರಿಯಾನಿ ರೈಸ್ ಹಲೋ ಹಾಯ್ ಹಾಯ್ Vegetable. Beans, green beans. ಜಾಗಿಚ್ And chana. ಪ್ಲೇಟ್ ಇದೆ ಜಾಗಿಚ್ ಫ್ಲಾಟಿನ ಜಾಗೋಣ ತಗೊಂಡಿದ್ದ ಹಾಗೆ ಚಪಾತಿ ಉಂಟು ಗೋಬಿ ಉಂಟು ರೈನು ಮಲ್ಲ